पार्वतीपते हर हर श्रीमद्दारी गोविंदा नागदेवर पादारविंद की गोविंदारी गोविंदा देवर पादारविंद की गोविंदारी गोविंदा माता देवीर पादारविंद की गोविंदारी गोविंदा परमेश्वरम्मण पादारविंद की गोविंदारी गोविंदा गोविंदारी गोविंदा
आरती ओम सत्यप्रियाभ्य प्रियार्यन्ताभ्यायेन मातृमनीषाः पुत्रमणीकृष्यभवसनित्यं लोकाः समस्तान्नो भवन्तु काले वर्षद्वर्जन्या पृथिवीर्धराणि देशोऽयं वृक्षो गृहीता सज्जनाः सम्यक्प्रियाः पुत्रः पुत्रः अधनाथना सन्तजीवं कुशलतां सुदम् ओम संतृष्टं धनमभयं समाकृतमस्मभ्यं दत्तावसमयोः श्रियं ददातादाये शस्त्रा वपराजिता द्रोपनिर्यन्ताम् ओम अहं ददा कुट्याव ध्रुवन्त इन्द्रष्टाक्षराष्ट्रमुखो विश्वदो अबाहृत विश्वदस्मात् सम्भावुज्ञान्दमाद्प्रदचेद्या बाहुमी जनदिविकाः राजाधिराजाय प्रसह्य साहिने नमो वयं वै श्रवणाय कुर्महे तमे कामान् कामकामाय मह्यं कामेश्वरो वै श्रवणो ददातु कुबेराय वै श्रवणाय महाराजाय नमः पर्याप्यानन्तरायाय सर्वस्तोमोद्रात्रवत्तमः भवति सर्वस्यार्थे सर्वजित्ते सर्वदेवतेनाप्नोद्रजेते सत्यप्रजापरिपालयन्तान्यायेन मार्गेण स्वमनीषाः गोब्राह्मणेभ्यः शुभमस्तु नित्यं लोकाः समस्ताः सुखिनो भवन्तु काले वर्षद्वर्जन्या पृथिवी सस्यजालिनी देशोऽयं क्षोभरहिता सज्जनाः सतनिर्भयाः अपुत्रः पुत्रिणः सन्तो पुत्रिणः सन्तपुत्रिणः अधना सदना सन्तु जीवन्तु शरदां शतं संतृष्टं धनमुभयं समाकृतमस्मभ्यं दत्तावरुणसमन्योः इभ्यं ददानाकृतायेषु तत्र वपराजितासो अपनिलयन्ताम् ओं घृतभक्तिसमायुक्ता दीपेन च सुपूजितः नीराञ्जनेन सन्तुष्टो भवत्येव जगत्पतिः ओं दुर्गादेवी नमः नीराञ्जनं समर्पयामि कर्पूरदीपं सुमनोहरं प्रभो ददामि ते देवरवर प्रसीद भो पापान्धकारं दरिद्रं निवारय प्रज्ञानदीपं मनसि प्रदीपय कर्पूरार्तिकं समर्पयामि तथा प्रार्थनाख्यं कर्म करिष्ये ओम आपादबलपर्यन्तां गुरुणाम् आकृतिं स्मरेत् तेन विघ्नमनस्सिञ्चितसिद्ध्यं चितमनोरथाः ओं गुरुभ्यो नमः प्रार्थनां समर्पयामि अभिप्सार्थित्यर्थं पूजित यस्वरेरपि सर्वविघ्नहरे तस्मै गणाधिपते नमः महागणपते नमः प्रार्थनां समर्पयामि योरोपमां प्रणेत्रां च शङ्खचक्रसमन्वितां शूलदर्शनयुक्तां ध्याये दुर्गामभीष्टदां दुर्गादेवी नमः प्रार्थनां समर्पयामि ಅವಡೆ ನಮ್ಮ ಮುಳ್ಬ ಪರಿಸರ ಅಂತಗಳು ಅಂಚನೆ ಈ ಸಂಸ್ಥೆಗೆ ಸಂಬಂಧಪಟ್ಟ ಮಂಚಿನ ಸದಸ್ಯರು ಅಂಚನೆ ಆ ಭಕ್ತಾದಿಗಳು ಮಾ ಅಂತ ಒಟ್ಟು ಸೇರ್ತು ನಮ್ಮ ಹಿರಿಯರು ಕಳಿಕಾಲುಂಟು ನಮ್ಮ ದೇವರ ಪ್ರಾರ್ಥನೆ ಪ್ರಕಾರ ವರ್ಷಂ ಪ್ರತಿ ನವರಾತ್ರಿದು ಆ ಆಂಜನೇಯ ಪೂಜೆ ದಾನಿ ನಮ್ಮ ಆ ಶಾರದಾ ಪೂಜೆ ಆ ಅಂಚಿನ ಶಾರದಾ ಪೂಜೆ ಬಂಡ ಶಾರದಾ ಮಾತು ಬಂಡ ಪೂರಾ ದೇವಿನ ಒಂದೊಂದು ಅಂಶಗಳು ಬೇಕು ಬಂಡ ಒಂಜಿ ದಿನ ಭೂ
ಭೂವರಹ ಪಂಡ ಮಹಾವಿಷ್ಣು ದೇವರನ್ನು ಒಂಜಿ ರೂಪ ಭೂವರಹ ಅವಳು ಆ ಭೂಮಿ ದೇವಿ ಆತ ವಿಷ್ಣು ದೇವರನ್ನ ಇಟ್ಕೊಳ್ತಾರೆ. ಐದು ಬೇತದೋ ಲಕ್ಷ್ಮೀನಾರಾಯಣ ನಾರಾಯಣ ರೂಪ ಲಕ್ಷ್ಮೀನ ರೂಪ ಉಂಟು ನಾರಾಯಣ ದೇವರನ್ನೊಟ್ಟಿಗೆ ಇಟ್ಕೊಳ್ತಾರೆ. ನನ್ನ ದುರ್ಗಾ ನರಸಿಂಹ ನರಸಿಂಹ ದೇವರನ್ನೊಟ್ಟಿಗೂ ದುರ್ಗೆಯ ರೂಪ ತಿಪ್ಪಳ್ತಾರೆ. ಈ ಮಾ ಅಂತ ಇಟ್ಲ ದುರ್ಗೇನೋ ಮಾ ಅಂತ ಬಾಕಿ ತಕ್ಕ ಮಾತ್ರ ಲಕ್ಷ್ಮೀ ಅಂಡ ಲಕ್ಷ್ಮಿ ಮಾತ್ರ ಆಂಡ ದುರ್ಗೆಡು ಈ ಬಾಕಿ ಮಾ ಅಂತ ಶಕ್ತಿಗಳು ಉಂಡಾತಂಗ ಅಂಚೆನಗರ ನಮ್ಮ ಆ ದುರ್ಗೆನ ಸ್ಥಾನ ಉಂಟು ವಿಶೇಷವಾದ ಇನಿ ಆ ಶಾರದಾ ಮಾತೆಯನ್ನ ನಮ್ಮ ಪೂಜೆ ಅಂತುಂಡ ಅಕ್ಲೆ ಕೊಡಿನ ಅರ್ಚನೆ ಮಾತ್ರ ಅಂತುಂಡ ಐಟ್ಲ ವಿಶೇಷವಾದ ನಮ್ಮ ಆ ಭಜನೆ ಪೂರ್ವಕ ಅವಳ ಅರ್ಧ ಏಕಾಹ ಭಜನೆ ಅಂಚೆನೆ ಬಾರಿ ಒಂಜಿ ಸಂತೋಷ ಅಂತ ಬಂಡ ಆ ಕುಣಿತ ಭಜನೆ ಅಂತೀರಿ ಜಯಪಂಡ ನಮ್ಮ ಅಂತ ಕೇಳಿಯುವಂತ ಹೆಚ್ಚಿನ ಮಂಡ ಕಲಿಯುಗದಳು ಹರಿನಾಮವನೆನೆದರೆ ಕುಲಕೋಟಿಗಳು ಉದ್ಧಾರವಾಗುವುದು. ಕಲಿಗೊಂಡು ಏತಿ ಮಂತ್ರ ಪಂಡಿತ ಪೂಜೆ ಅಂತಿಡ್ಲ ಐತೊಟ್ಟುಗೊಂಜಿ ಆ ಭಜನೆ ಪಂಡಿತ ಪೂಜೆ ಮಂತಿಡ್ಡ ಐಟಿ ವಿಶೇಷವಾಯನ ಶಕ್ತಿ ಐಟ್ಲ ಬಂತಿರ್ದ ಪಂಡ ಮತ್ತೆ ತೆರೆದಿ ನಿಕ್ಲಿ ಮತ್ತೆ ತೆರೆದಿಪ್ಪು ಒಂಜಿ ಸರ್ತಿ ಕೃಷ್ಣಾಷ್ಟಮಿ ಅಂದ್ರೆ ಇಡೀ ಪ್ರಪಂಚಗೆ ಬಹಳ ವಿಶೇಷ. ಆ ಕೃಷ್ಣಾಷ್ಟಮಿ ದಾನಿ ನಾರದರೆ ಒಂಜಿ ಮನಸ್ಸಿಗೆ ಒಂದು ಕುಚೋದ್ಯ ಪುಟ್ಟಿನಿಗೆ ಇಡೀ ಇಡೀ ಪ್ರಪಂಚಡೇ ದೇವರೇನು ಆರಾಧನೆ ಮಂತೊಂದುಲ್ಲೇರು ಅಂಚನೆ ಕೃಷ್ಣ ದೇವರು ಓಡೆ ಬಾತು ಹೋವೇರು ಓಲೇರು ತೂಕ ಪಣದು ದೇವರನ್ನು ಆಡ್ರೆ ಸುಮ್ಮಂತಿರಿಗೆ ಆಡ್ರೆ ಒಂಜಿ ಮಲ್ಲ ವಿಷ್ಣು ದೇವಸ್ಥಾನ ಕೃಷ್ಣಗೆ ಸಂಬಂಧಪಟ್ಟ ದೇವಸ್ಥಾನ ಅಡೆ ಪೋದುತುನಾಗ ಅವಳು ವಿಗ್ರಹಗೂ ಅಭಿಷೇಕ ದೇವರಿಗೆ ಅಭಿಷೇಕ ಮಾತ ಭಟ್ರೆ ಮಂತೊಂದುಲ್ಲೇರು ಭಕ್ತಾದಿಗಳು ಮಾತ್ರ ಸೇರ್ದೇರು ಅಡೆ ಪೋದು ನಾರದೇರು ಸೂಪೇರಿಗೆ ಆರಿಗೆ ಅವಳು ವಿಗ್ರಹ ಮಾತ್ರ ತೋಜಿಂಡು ದೇವರು ತೋಜಿರಿಗೆ ಆಯ್ಕೆ ಮಾಡ್ತಾರೆ ನಮ್ಮ ದೇವಸ್ಥಾನಕ್ಕೆ ಕೊಡುದು ಖಾಲಿ ವಿಗ್ರಹ ಪಣದ ಕೈ ಮುಗಿಂಡ ಪ್ರಯೋಜನ ಆ ವಿಗ್ರಹದ ಉಲಾಯ್ ಪರಮಾತ್ಮೆ ಉಲ್ಲೇರು ಪಣ್ಣೆ ತೆರಿಯೊಂದು ನಮ್ಮ ದೇವರೇ ಕೈ ಮುಗಿಯೋಳಿಗೆ ಅಂಚೆ ನಾರದೇರು ಅಡೆ ಪೋಯರು ಅವಳಾರಿಗೆ ತೋಜಿರು ಅಂಚೆ ಬೊಕ್ಕಲ ಚೂರು ದುಂಪೈರಿಗೆ ಆ ಕೃಷ್ಣಗೆ ಸಂಬಂಧಪಟ್ಟ ಒಂಜಿ ಮಲ್ಲ ವಿಷ್ಣು ಯಾಗ ನಡತೊಂದಿತ್ತು ಆ ವೈದಿಕರು ಮಾತ ಭಕ್ತಿಡ ಹವಿಸ್ಸಿನ ಅರ್ಪಣೆ ಮಂತೊಂದುಲ್ಲೇರು ಭಕ್ತಾದಿಗಳು ಮಾತ ಕುಳ್ಳೊಂದು ತೂವೊಂದುಲ್ಲೇರು ಅಡೆ ಬೋದು ತುನಗ ಅವಳ ಪರಮಾತ್ಮಗೆ ಒಂದು ನಾರದರಿಗೆ ಪರಮಾತ್ಮೆ ತೋಜಿರಿಗೆ ಬೊಕ್ಕಲ ಚೂರು ದುಂಪು ಬೇರೆ ಕೃಷ್ಣಾಷ್ಟಮಿ ಆ ಮೊಸರು ಕುಡಿಕೆ ನಾಯಬಂಡ ಕೃಷ್ಣಗೆ ಗೊಬ್ಬುದ ಮರಲಿಂದ ನಂಗೆ ಮಾತ್ರ ಗೊತ್ತುಂಡು ಮಾತಾಡಲು ಗೊತ್ತುಂಡು ಅಂಚೆ ನಾ ಗೊಬ್ಬುದ ಮೀನುವಲ್ಲ ಒಳ್ಳೆನಾ ಅಂತ ಬೋತುನಾಗ ಅವು ನಮ್ಮ ತಮಾಷೆಗತ್ತೆ ದಯಪಂಡ ಆ ಕೃಷ್ಣಾಷ್ಟಮಿ ದಾನಿ ಮೊಸರು ಕುಡಿಕೆ ಪಂಡ ಉತ್ಸವ ಮನ್ಪುನಿ ಕೃಷ್ಣ ದೇವರು ಬಾಲ್ಯ ಜೀವನಡಿ ಎಂಚಿನ ಮಾತ ಗೊಬ್ಬುದೇರು ಐನು ನಮ್ಮ ಗೊಬ್ಬುದು ಆ ರೀತಿ ಕೃಷ್ಣ ದೇವರನ್ನು ಸ್ಮರಣೆ ಮನ್ಪುನಿ ಅಡೆ ಬೋದುತುನಾಗ ಉಳ್ಳ ದೇವರ ಬೊಕ್ಕಲ ಚೂರು ದುಂಪು ಬೇರೆಗೆ ಬೊಕ್ಕಲ ದುಂಪನಾಗ ಒಂಜಿ ಈ ನೆಟ್ ಇಲ್ಲಡು ಇಂಚನೆ ತುಳಸಿ ಕಟ್ಟೆದ ಮುದೇಳು ಆ ಭದ್ರ ದೀಪ ಹೊತ್ತಾದು ಆ ತುಳಸಿ ಕಟ್ಟೆಗಳ ದೀಪಗಳ ಸುತ್ತು ಬರೋಂದು ಇಂಚೆ ನೀನು ಜೋಕುಲು ನಲ್ತೊಂದು ಭಜನೆ ಮಂತೊಂದುಲ್ಲೇರಿಗೆ ಅಡೆ ಕೂತು ನಾರದೇರು ತೂನಗ ಪರಮಾತ್ಮೆ ಆ ಅಕಲ್ನ ಭಜನೆ ಪಟ್ಟ ಒಟ್ಟಿಗೆ ತಾಳ್ನ ಕೈಟ್ ತಾಳೆ ಪಟ್ಟೊಂದು ನಲ್ತೊಂದು ಉಲ್ಲರಿಗೆ ಅಪಗನೆ ನಂಗೆ ಗೊತ್ತಾವಡು ಪರಮಾತ್ಮಗೆ ಭಜನೆ ಬಂಡ ಏತ್ ಸಂತೋಷ ಅಂಚಿನ ಆ ಭಜನ ಸೇವ ಪೂರಕ ಇನಿ ಸೇವನ ಮಂತ ಸೇವೆಡೆ ದಾದಾಂಡ್ಲ ನ್ಯೂನಾತಿರಿಕ್ತ ದೋಷಗಳಿಂದ ಐಕೆ ಮಾಂತ ನಂಗೆ ಕ್ಷಮೆ ಕೊರಡು ನಮ್ಮ ಮನ್ಪಿಂಚಿಕಿ ಉದ್ಯೋಗ ವ್ಯವಹಾರ ವ್ಯಾಪಾರ ಇಂಚಿನ ಮಾತ ಉಂಡ ಐನ್ ಪೂರ ಅಭಿವೃದ್ಧಿ ಪಡಿಸಾವಡೆ ಅಂಚನೆ ನಮ್ಮ ಇಲ್ಲೇ ಬರ್ನ ಅಂಚಿನ ಆ ಎಲ್ಲೆಲ್ಲೇ ಜೋಕ್ಲೆಗಳ ಮಾತ ಖಾಲಿ ದೇವರನ್ನ ಭಜನೆ ದೊಡ್ಡಗಳ ಎಡ್ಡೆ ವಿದ್ಯೆಯನ್ನ ಬುದ್ಧಿನ ದೇವರ ಅನುಗ್ರಹ ಪಡೆ ಮಿತ್ತಿಗೆ ಈ ಒಂಜಿ ಸಂಸ್ಥೆ ಈ ಒಂಜಿ ಮಂದಿರ ಉಂಟು ನಡಪುಣಂಚಿನ ಇಂಜ ಕೆಲಸ ಉಂಟು ಮಾಂತ ನಮ್ಮ ಅಂತ ಒಂದು ಬರೋಂತುಳ್ಳ ಮಾಂತೇನ ಸಹಕಾರ ಉಂಟು ಪುರ್ಲುಡು ನಡತೊಂದುಂಡು ಅವಾಗ ನನ್ನ ಮಿತ್ತಿಗ್ಲ ಅಂಚೆನೆ ಪೊರ್ಲುಡು ದೇವರನ್ನ ಸೇವೆ ನಡ್ಬಿಡೋದು ಮಿತ್ತಿಗೆ ನಂಗೆ ಮಾತೇ ಇಲ್ಲ ಆರೋಗ್ಯನ ಅನುಗ್ರಹಿಕೊಡು ಮಿತ್ತಿಗೆ ನಮ್ಮ ಇಷ್ಟಾರ್ಥನ ಅನುಗ್ರಹಿಸಿದೆ ನಮ್ಮ ಮನಸೋಭಿಷ್ಟನ ಅನುಗ್ರಹಿಕೊಡು ಪಡೆದು ನಮ್ಮ ಸರ್ವರಲ್ಲಿ ತೊಂತು ಏಕ ಮನಸ್ಸಿಡು ದೇವರಡ ಭಕ್ತಿಡು ತರಬಗಾದು ಪ್ರಾರ್ಥನೆ ಸ್ವಾಮಿ ದೇವರೇ. ಓಂ ಸಿದ್ಧಲಕ್ಷ್ಮೀ ಮೋಕ್ಷಲಕ್ಷ್ಮೀ ಜಯಲಕ್ಷ್ಮೀ ಸರಸ್ವತಿ ಶ್ರೀಲಕ್ಷ್ಮೀ ವರಲಕ್ಷ್ಮೀ ಶಾ ಪ್ರಸನ್ನ ಮಮ ಸರ್ವದಾ ವರಾಂಕುಶೋಪಾಶಮಭೀತಿ ಮುದ್ರಾಂ ಕರೇರ್ಹಂದೇಂ ಕಮಲಾಸನಸ್ತಾಂ ಪಾಲಕೋಟಿ ಪ್ರತಿಮಾಂತನೇತ್ರಾಂ ಭಜೇಹಮಾದ್ಯಂ ಜಗದಶ್ರೀಂತಾಂ ದೂರೋಪಮಾಂ ತ್ರಿನೇತ್ರಾಂಚ ಶಂಖಚಕ್ರ ಸಮನಿತಾಂ ಶೂಲತರ್ಜನ ಸಂಯುಕ್ತಾಂ ಧ್ಯಾಯೇ ದುರ್ಗಾಮವೇಶದಾಂ ಸುವರ್ಣವೃದ್ಧಿಂ ಕುರ್ಮೇ ಗೃಹೇ ಶ್ರೀಃ ಸುಧಾನ್ಯವೃದ್ಧಿಂ ಕುರ್ಮೇ ಗೃಹೇ ಶ್ರೀಃ ಕಲ್ಯಾಣವೃದ್ಧಿಂ ಕುರ್ಮೇ ಗೃಹೇ ಶ್ರೀಃ ವಿಭೂತಿವೃದ್ಧಿಂ ಕುರ್ಮೇ ಗೃಹೇ ಶ್ರೀ ದುರ್ಗಾದೇವಿ ನಮಃ. ದುರ್ಗಾ ಪರಮೇಶ್ವರಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. सहस्रमूर्ते सहस्रपाद शिरोर्वाहरे सहस्राग्नि पुरुषाय